ನಮಸ್ಕಾರ, ನಮ್ಮ ಅಟಿಲ್ ಗಣಿಕಲಿ ಸ್ವಾಗತ. ಇನಿ ನಮ್ಮ ಟೋಫುದ ಕಜಿಪು ಮನ್ಪುನೆಂಚ ಅಂತುಕ ಟೋಫು ಪನೀರ್ದ ಲಕ್ಕನೆ ಆಂಡ ಒಂದೇನು ಸೋಯಾದ ಪೇರಡ್ ಮನ್ಪುನು ಐತ ಅಷ್ಟಾದ ಒಂದೇನು ಸೋಯಾ ಪನೀರ್ ಅಂದ್ಲ ಮನ್ಪೇರು. ಇತ್ತೊಂಜಿ ಬಣಲೆನ್ ಬೆಚ್ಚಗದೀತು ಐಕ್ ಒಂಜಿ ಚಮಚದಾದ ಎಣ್ಣೆ ಮೈತದು 3 ದಿನ ನೀರುಳ್ಳಿ ಪಾಡ್ಲೆ ನೀರುಳ್ಳಿ ಬಾಡೊಂದು ಬಣ್ಣ ಮುಟ್ಟ ಕೈಲಿಡ್ ಕಲಪುಲೆ. ಇತ್ತೈಕ್ ಒಂಜಿ ಚಮಚದಾದ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದು ಐತ ಪಜ್ಜಿ ವಾಸನೆ ಪೋನ ಮುಟ್ಟ ಕಲಪೋಡು. ಬೊಕ್ಕ ಐಕ್ 3 ದಿನ ಟೊಮೆಟೊ ಗೇರು ಬೀಜ ಬೊಕ್ಕ ನುಂಗೆಲ್ ಮುಂಚಿ ಪಾಡು. ನುಂಗೆಲ್ ಮುಂಚಿ ಇತ್ತಿಜಿರ ಮುಂಚಿದ ಪೊಡಿಲ ಹಾಪೊಡು. ಟೊಮೆಟೊ ಎಡ್ಡೆ ನಸ ಅನ್ನ ಮುಟ್ಟ ಕಲಪೊಡು. ಇತ್ತೆ ಅವೆನ್ ಚೌಳಿ ಅವರದೀದು ಒಂತೆ ನೀರು ಪಾಡ್ದು ಸಣ್ಣ ಕಡೆಯೋಡು. ಇತ್ತೆ ಟೋಫುನು ಮೂರ್ದು ಅವೆನ್ ಬೇಯರಿದಿಯೋಡು. ಈತ ಮಲ್ಲ ಪೀಸ್ ಮೂರುಂಡ ಯಾವು ಇತ್ತೆ ಟೋಫುನ್ ಬೇಯರಿಗ್ ಒಂಜಿ ಬಾಜನಂಡ ನೀರು ಪಾಡ್ದು ಐಕ್ ಒಂತೆ ಉಪ್ಪು ಪಾಡ್ಲೆ ನೀರು ಕೊದ್ಯರಿ ಸುರಾನಗ ಐಕ್ 3 ದಿನ ಟೋಫು ಪಾಡ್ದು 5 ನಿಮಿಷ ಬೇಯರಿದಿಲೆ. ಇತ್ತೆ 5 ನಿಮಿಷ ಐನ್ ಬೊಕ್ಕ ಬೇಯ್ತಿನ ಟೋಫುನು ಒಂಜಿ ತಟ್ಟೆಗ್ ಪಾಡ್ದು ಸೈಡ್ಗ್ ದೀಲೆ. ಇತ್ತೊಂಜಿ ಬಣಲೆಗ್ ಎಣ್ಣೆ ಪಾಡ್ದು ಐಕ್ ಚಕ್ಕೆ ಲವಂಗ ಬೊಕ್ಕ ಏಲಕ್ಕಿ ಪಾಡ್ದು ಕಡೆದಿನ ಅರೆಪುನು ಪಾಡ್ದು ಒಂಜಿ 2 ನಿಮಿಷ ಕೈಲಿಡ್ ಮಗಪೋಡು. ಇತ್ತೈಕ್ ಕೊತ್ತಂಬರಿದ ಪುಡಿ, ಜೀರಿಗೆದ ಪುಡಿ, ಮಂಜಲ್ದ ಪುಡಿ ಬೊಕ್ಕ ಉಪ್ಪು ಪಾಡ್ದು ಕಲಪುಲೆ. ಬೊಕ್ಕ ಈಗ ನೀರು ಪಾಡೋಡು. ಯಾನ್ ಮುಲ್ಪ 1 ಲೋಟದಾತ ನೀರು ಪಾಡ್ದೆ ನಂಗೆ ಗ್ರೇವಿ ಹದ ದಪ್ಪ ಎಪ್ಪೋಡು ಐತ ಅಷ್ಟ್ರದ್ದು ತೂದು ನೀರು ಪಾಡ್ಲೆ. 1 ಸ್ಪೂನ್ ಸಕ್ಕರೆ ಪಾಡ್ದು ಸಮ ಕಲತದು ಗ್ರೇವಿನ ಕೊದ್ಯರಿದಿಯಲೆ. ಗ್ರೇವಿ ಕೊದ್ಯೊಂದು ಬನ್ನಗ ಐಕ್ ಬೇಯ್ದಿನ ಟೋಫು ಒಂತೆ ಗರಂ ಮಸಾಲ ಬೊಕೊಂತೆ ಕಸೂರಿ ಮೆಥಿ ಪಾಡ್ದು ಸಮ ಕಲತದು 5 ನಿಮಿಷ ಅಂಚನೆ ಬೇಯರಿದಿಯೋಡು. ಇದು 5 ನಿಮಿಷ ಐನ್ ಬೊಕ್ಕ ಗ್ರೇವಿ ಹದ ದಪ್ಪ ಆತಂದು ನಂಗೆ ಈತ ದಪ್ಪ ಬೋಡು. ಇದು ಲಾಸ್ಟ್ಗೆ ಮತ್ತೆ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಕಲತದು ಗ್ಯಾಸನ್ನು ಸ್ವಿಚ್ ಆಫ್ ಮನ್ಪ್ಲೆ. ರುಚಿಯಾಯಿನ ಟೋಫು ಮಸಾಲ ಕರಿ ರೆಡಿ ಉಂಡು. ಒಂದೇನು ಚಪಾತಿ ರೋಟಿ ಈಚ ನುಪ್ಪು ತೊಟ್ಟು ತಿನ್ರೆಗ್ ಬಾರಿ ಲಾಯ್ಕ್ ಆಪುಂಡು.